Audio Jungle. Audio Jungle. ಹಾಯ್ ಗಾಯ್ಸ್ ಎಂಚೊಲ್ಲರು ಮಾತೆಲ್ಲ ಹುಷಾರುಲ್ಲರು ನಿನ್ನಿವೆ ನಮ್ಮ ಇನಿ ಪದ್ಪೆ ಸೊಪ್ಪು ಮಲ್ಪುಗ ಕೆಂಪು ಪದ್ಪೆ ಸೊಪ್ಪು ರಪ್ಪ ಹಾಪುಂಡು ಬೇಗ ಗಂಜಿಗೆ ಪೂರ ಎಡ್ಡೆ ಹಾಪುಂಡು ಅಂಚನೆ ಫಸ್ಟ್ ಒಂಜಿ ಕಟ್ ಸೊಪ್ಪುಗು ಒಂಜಿ ಬನಲದಿದ್ದು ಐಕ್ 2 ಸ್ಪೂನ್ ಎಣ್ಣೆ ಪಾಡ್ಲೆ ಅವು ಒಂಚೂರು ಬೆಚ್ಚಾಯಿ ಕೂಡಲೇ ಐಕ್ ಮೂಜಿ ಎಸಳ್ದಾತು ಬೆಳ್ಳುಳ್ಳಿ ಪಾಡ್ಲೆ ಐ ಬೊಕ್ಕ 2 ಸ್ಪೂನು ಸಾಸಿವೆ ಸೊಪ್ಪನ್ನು ಕಟ್ ಮಂತದ್ದು ಫ್ರೆಶ್ ಪೂರ ಕ್ಲೀನ್ ಮಂತದ್ದು ಈತ ಅಂಚನೆ ದಾಸೇಮಿ ಒಂಚೂರು ಸ್ಪ್ರೆಡ್ ಪುಡ ಐ ಬೊಕ್ಕ ಐ ಬೇವು ಸೊಪ್ಪು ಒಂಚೂರು ಪಾಡ್ಲೆ ಒಂಜಿ ಕಂಡೆ ನೀರುಳ್ಳಿ ಬೊಕ್ಕುವಂತೆ ಖಾರಕ್ಕೆ ತಕ್ಕ ಕಾಯಿ ಮುಂಚಿ ಪಾಡ್ಲೆ ಅಂತೆ ಸರಿ ಫ್ರೈ ಆಯಿ ಬೊಕ್ಕ ಮಂಜಲ್ ಪಾಡ್ದು ಫ್ರೈ ಮನ್ಪುಲೆ ಅವತ್ತೆ ಕಲ್ಲರ್ ಆಗಿ ಬೊಕ್ಕ ಸೊಪ್ಪು ಪಾಡ್ಲೆ ಸೊಪ್ಪು ಒಂಚೂರು ಫ್ರೈ ಮಲ್ತದಾದು ಈಗ ತಾರ ಇಲ್ಲ ಉಪ್ಪು ಪಾಡ್ದು ಮಿಕ್ಸ್ ಮನ್ಪುಲೆ ಬೇಗ ಫ್ರೈ ಆಪುಂಡವು ಗಂಜಿಗೆ ಪೂರ ಎಡ್ಡೆ ಆಪುಂಡು ನಿಕ್ಕುಲ ಟ್ರೈ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಐಟಮ್ದ ಬಗ್ಗೆ ಗೊತ್ತಾಯ್ತಿಲ್ಲ ಡಿಸ್ಕ್ರಿಪ್ಷನ್ ಉಂಡು ಚೆಕ್ ಮಾಡ್ಕೊಳ್ಳಿ.